ನಮ್ಮ ಯಾಪಲ್ಲ ಗಾಡಿನ ಸ್ಟಾರ್ಟ್ ಹಿಡ್ದು ಪೆಟ್ಟು ಮಲ್ಪೋಡು. ನಂಗೆ ತೀರ್ನಾಥ್ ಕೊರ್ಕ ನಂಗೆ ಕೊರಿಯರ್ ಆಯ್ದಿನ ತಿನ್ಕ ಯಾನೇಡ ಮಸ್ತ್ ದಿನ ದಿಂಚಿ ಪನುಡು ಪನುಡು ಪಂದು ಮಸ್ತ್ ಪ್ರಯತ್ನ ಮಲ್ತೊಂದು ಲವ್ ಅಂಬೆ ಮನಸೇ ಮನಸೇ ಎನ್ನುಲೈದ ಮನಸೇ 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 ಎನ್ನುಲೈದ ಮನಸೇ ಮನಸಾರೆ ಮನಸಾನಗ ಅನ್ನ ಐಕ್ ಬತ್ತಿ ಬಚ್ಚಲ್ಲ ಬಡಿಕೆ ಪಡೆದು ಹೋಗ್ತಲಿ ಬಡಿಕೆನ ಕಣ್ಣಿಡ್ದು ಒಂದು ಲೆಕ್ಕ ಮಲ್ಪುಣಿ ಮಾರೆ. ರೋಡ್ ಸೈಡ್ ಊರ್ದ ಬಡಿಕೆ ಏತ್ತೆಲ್ಲ ತಿಕೊಂಡು ಬೋಟ ಏನಾತ್ ಬರಂದು ಪೋಯಿ. Don't mess with me and my stuffs. ಈ ಸಿಂಹ ನಡೆದಿದ್ದೆ ದಾರಿ ಹೇಳಿದ್ದೆ ಮಾತು ಭಯಂಕರ ಉಂಡಿ ಮಗ ಲವ್ ಪಂಡನೆ ಒಂಜಿ ಸರ್ಕಸ್ ಐಟು ಏರಗಲ್ಲ ತಿಕ್ಕದಿಜಿ ಬರ್ಕತ್ತೆ ತೂಯರನ್ನ ಪೊರಲು ಮೊಹಬ್ಬತ್ತೆ ಮಗ ಮುಟ್ಟಿಯಡ ಕರಂಚುವ ಕುಸಲತ್ತೆ ಚಡ್ಡಿ ಮಾಡ್ದು ಜರಿ ಈ ಜಗತ್ತದ ಸೃಷ್ಟಿ 19 ಟೈಮ್ ವೇಸ್ಟ್ ಮಲ್ಪಚ್ಚಿ. ಆಗ ಟ್ಯಾಂಕ್ಸ್ ದ ಮರಲುಂಡಿಗೆ ಕುಡ್ಡಿಲ್ಲದ ಚೊಮ್ಮೇಲಿ ಅಂಚಂದು ಪನೋಲಿ ಬುಡಪವೆ ಚವನೆರನ್ನ ಚಳಿ ಯಾನು ಮಂಗಳೂರ್ದ ಜವನೆರೆ ಪಾಂಚಾಲಿ ಬರ್ಲೇರ್ ಮಾತಾ